ಡ್ರೆಸ್ ರೆಡಿ ಮಂತೆ ಬಲೆ ತೂಲಿ ಗಾಡಿ ಇತ್ತದು ನಡ್ಕೊಂಡು ಬೊಕ್ಕ ಗುದ್ದುಂಡ ಇಪ್ಪನ್ ಈರೆ ನಂಗೆ ಕಡಪಲ್ಲೇವ ಕಡಪ ಹೋಲ್ತಿ ನವಿಲ್ದ ಸುಯಿ ಹಾಲು ಕೋರಿದ ಸುಯಿ ಬೇರೆ ಇಂಕ ಧೈರ್ಯ ಪಾಣಿಂದಿರ್ಲೇರು ದಾಲ್ ಬರಂದಿದ್ದೇನೆ ಏನಾಗ್ತದೆ ಎಂಜ ಫೀಲ್ ಆಗು ನಿಕ್ಕು ಗೈಸ್ ಫೈನಲಿ ಅನ್ನ ಟ್ಯಾಟೋ ಹ್ಯಾಂಡ್ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಯಾನೇನಿ ಓಡೆ ಪಿದ್ದಾರ್ದೆ ಪಂಡ ಪನ್ ಪೆನಿಕ್ಟೆಗ್ ಎಂಕಿನಿ ಡಾಲಿ ಬ್ಲಾಗರ್ ಸಂಧ್ಯಾಕ್ಕ ತಿಕ್ವೇರು ಅಂಚ ಅರೆಗೊಂಜಿ ದಾದ ಪಂಡ ಗಿಫ್ಟ್ ಪ್ಯಾಕ್ ಮನ್ಪೋಡು ಇದು ರೆಡ್ ನೆನ್ನಿಟ್ಟು ಪ್ಯಾಕ್ ಮನ್ಪೇನೆ ಇದು ಟೀ ಶರ್ಟ್ ಬ್ಲ್ಯಾಕ್ ಮಂಚಿ ಕುರ್ತಾ ಸೆಟ್ ಇದು ಚಾಕ್ಲೇಟ್ಸ್ నేనైతే ప్యాక్ మంతాను రప్ప డ్రెస్ రెడీ మంతే ఇతే తొట్టే పాడుతూ ప్యాక్ మంత్ పతం పోయి ಐದು ಬುಕ್ಕ ದಾದ ಪಂಡೆ ಎಂಕೋಲಿನಿ ರೆಡ್ ಜಾನಲ್ಲ ಟ್ಯಾಟೋ ಪಾಡೋಡೊಂದುಲ್ಲ ಮಸ್ತ್ ಟೈಮ್ ಹಿಡ್ದು ಇಂಚೆನ್ನೊಂದಿದ್ದ ಒಂಜಿ ವರ್ಷ ದುಂಬೆ ಒಟ್ಟಿಗೆ ಟ್ಯಾಟೋ ಪಾಡೋಡೊಂದು ಅಂಚೆ ನೀ ಟ್ಯಾಟೋ ಪಾಡ್ರೆ ಪೋಂದುಲ್ಲ ನಿಕ್ಲೆಗೆ ಒಲ್ಪ ಟ್ಯಾಟೋ ಪಾಡುವ ಪಂದ ನಿಕ್ಲೆ ಪನ್ಪೆ ಕೆಲವೇರೆಗೆ ಪೂರ ಟ್ಯಾಟೋ ಪಾಡ್ರೆ ಇತ್ತು ಈಗ ಫೈನಲಿ ಎಂಕ್ ಸಂಜೆಕ್ಕೆ ದಿಕ್ಕೇರು ಎಂಗ್ಲು ಬಜಪೆಗೆ ಪೋಂದಿಲ್ಲ ಫಸ್ಟ್ ಟೈಮ್ ಹೋಗ್ತೀನಿ ನೀವು ಗೊತ್ತಾರ ಗೊತ್ತುಂಡು ಬಸ್ ಸ್ಟ್ಯಾಂಡ್ ಗೊತ್ತುಂಟು ಬಜಪಿನ ಊರತ ಈ ಟ್ಯಾಟ್ ಬೊಡ್ಸಿತ್ತು ಗಂಟೆ ಅಂದು ನಾವ್ ಎತ್ತನ ಒಂಜಾವು కొంచెం ಜಾಸ್ತಿ ಅವ ಯಬೋದು ಆದ ಇರೇನ ಬೋಡಿ ಪೋನು ಪಿರ ಬರೋಚ್ಚ ಎಕ್ಸ್ಪ್ರೆಸ್ ಇಡ್ ಬರ್ಪುನಿ ಮನ್ನ ಎಕ್ಸ್ಪ್ರೆಸ್ ಇಡ್ ಬರ್ಪುನಿ ಮನ್ನಾಗ ಈ ಊರು ಜಪ್ಪನೆ ಬರ್ತದೆ ಎನ್ನ ಗಾಡಿ ಬಲೆ ತೂಲಿ ಗಾಡಿ ಇತ್ತದು ನಡ್ಕೊಂಡು ಬೊಕ್ಕ ಗುದ್ದುಂಡ ಇಪ್ಪನ್ ಇದು ನಂಗ್ಲಿಗಿತ್ತು ಗಾಡಿಡೆ ಪೋತೊಲಿತ್ತು ಅದು ಬಡ ಒನಸನ್ನ ಬೊಡ್ತಾನೆ ఇంక బడాపు టెన్షన్ ఉంది అవును ఏతి పడతావు కైకి పడతానగా ఇంకలు ಗೊತ್ತಿಲ್ಲ బయట పెరిగిచ్చాయ ಒಂಜರ ಗಂಟೆ ಅದು ಅವಸ್ಥೆ ಟೀಸರ್ ದುನಿಯಾ ಫೈನಲಿ ಬಜ್ಪೈ ಬೈದೆ ಫಸ್ಟ್ ಟೈಮ್ ಬರ್ತೀನಿ ವಿಡಿಯೋ ಮಾಡ್ಕೊಂಡು ಅಲ್ಪವೇ ಅಂಗಡಿ ಒಂಜಿ ಡೈಲಾಗ್ ಮಾರ್ಗ ತುಳಿ ಈರೆ ನಂಗೆ ಕಡಪಲ್ಲೇವ ಕಡಪ ಹೋಲ್ತಿ ಅಂದು ಇಟ್ಟೆ ಪೋಡು ಇದು ಬಜ್ಪೆ ಬಸ್ ಸ್ಟಾವ್ ಬಸ್ ಉಂಟು ಮಲ್ ಪೋಡು ಇಟ್ಟು ಬಪ್ಪು ಬರ್ತಾನೆ ಇಟಿ ಲಿಫ್ಟ್ ಉಂಡ ಇರ ಅಂಚೆ ದೂರ ಟ್ಯಾಟೋ ಕೇಸು ಏ ಪವಿದಾರ ಯಾನು ಬೈದೀನಿ ಸ್ಕ್ರಿಪ್ಟ್ ಮಂತೊಂದಿಲ್ಲ ಒಂಜಿ ಅಂಗಡಿದ ಪ್ರಮೋಷನ್ ಆಡಿಷನ್ಗೆ ಹೋಗ್ಬೇಕು ನೆಕ್ಸ್ಟ್ ಸರಿ ಇದು ಬೂರಂದತ್ತ ಫ್ರಂಟ್ ಕ್ಯಾಮರಾ ಮಲ್ಪುಣವ ಬಣ್ಣದ ಮುಂಜಿ ರೋಸತ್ತು ಇದು ಅವೇ ಕೃಷ್ಣನ என்ன சுயி ನವಿಲ್ದ ಸುಯಿ ಹಾಲು ಕೋರಿದ ಸುಯಿ ಕೋರಿದ ಸುಯಿ ಐದಾಗ ಇರಂದು ಪಾಡು ಪೂ ಪಾಡು ಬಂದಿತ್ತು ಕ್ಯಾನ್ಸಲ್ ಮಾಡ್ತೀನಿ ಕಿಡೆ ಪಾಡ್ರೆ ಬರ್ಲಿದ ಗೊತ್ತುನಿ ಮದಿ ಮೈ ನಂಗೆ ಮಾದ್ರಿಂಗ್ ದಿಯರಿ ಪುಣತ ಅಪ್ಪ ಮಾದ್ರಿಂಗ್ ದಿಯರಿ ಅಪ್ಪರು ಎನ್ನ ಮಂಡೆ ಗೊತ್ತಾಂಡಿ ದೇ ಹೌ ಪಾಡ್ಪ ఏ సేమ్ ఈ రూమ్ ఉంచాను ఇంకో ఈ రెండు తించిన రింగ్ లైట్ డ్రెస్ వండి ఒక ఊళ్ళండి బీచ్ రోడ్డు అపాయింట్మెంట్ ఇస్తాం ಕೆಫೆನಾ ಟ್ಯಾಟೂ ಕೆಫೆ ಬಂದ್ಪೇರು ಮಾರ ಕಡೆದು ಬಂದು ತೋಜು ನೀತು ಬೋರ್ಡು
ಬಂಗಾರದ ಗಟ್ಟೆ ಫಸ್ಟ್ ತೋರಿದ್ದೀನಿ ಇಂಕ ಹೋಗಿ ಆಯ್ತಾ ಅಪೋಸಿಟ್ ಅವು ಒಂದು ಮಲೆ ಅಪೋಸಿಟ್ ತುಳಿ ಅಪುರ ಪಕ್ಕಡೆ ಫಸ್ಟ್ ಇರೇ ಬಾಡ್ಗನ ಟ್ಯಾಟು ಬೇನೆ ಅಪ್ಪನ ಇಜ್ಜ ಗೊತ್ತಪ್ಪ ಫಸ್ಟ್ ನಿನಗೆ ಆಮೇಲೆ ನನಗೆ ಅರೆ ಗೊತ್ತು ನಾನು ಸ್ಟ್ರಾಂಗ್ ಅಂತ ಇದು ಸ್ಟ್ರಾಂಗ್ ಇಜ್ಜಿ ನನಗೆ ಗೊತ್ತು ತೂಪೇನಿ ಇರ್ಬೇಕು ಬುಡಿಪಾರ ಇಜ್ಜ ಕ್ಯಾರಂಟಿ ಬಡಿಬೋದು ಮತ್ತೆ ಗುಡುಗುಡು ನನಗೆ ಯಾನ್ ಪನರ ಮಾತ್ರ ಅಂಕ ಬೇನೆ ಎರ ಪರಿ ಇಂಜೆಕ್ಷನ್ ಯಾನು ರಡ್ನೆ ಹಿಡಿಪುನ ಇಂಜೆಕ್ಷನ್ ಕೊಟ್ಟೆ ಅದಕ್ಕ ಬೂರ್ದೆ ಅವು ಬೇನತ್ತೆ ಅದಕ್ಕೆ ನೆರಿಯಾದ ತೆಂಕು ಮಕ್ಕಳಿಗೆ ನೆರಂದೆ ಏಸಲ ಫೋನ್ ಅನ್ಪುರ್ ಮಾರೆ 4-5 ದಿನ ದಿಂಚೆ ಫೋನ್ ಲೈಚಿ ಮೆಸೇಜ್ ಅಯ್ಯ ಬಿಜಿ ಇತ್ತದ ಅದ ಬಿಜಿ ಗೊತ್ತನೆ ಎಂ ಭಜನೆ ಇಡಲೆ 4 ದಿನ ಲೈನ್ ಅವಲ್ ಭಜನೆ ದವ ಇನ್ನ ಅಡ್ ತೋರಸುನ್ಯ ಪೊಕ್ಕಳ ಇಜ್ಜೆ ಒಂಜಿ ದಿನ ಆಲೆಲ್ಲ ತಂದೆ ನಾನು ತಿನಿಯಲ್ಲ ಪೋತೀನಿ ಭಜನೆ ಅದನ ನಿರ್ನಿಕೆ ಇಜ್ಜಿ ಥೈಕ್ಕೆ ಇಂಚ ಪ್ರಿಂಟ್ ಬರೋಡಿ ಇತ್ತಾನೆ ಬಂಡೆ ಹಾಗೆ ಸೆಂಟ್ರಲ್ ರಂಜಿತನ ಮೊಬೈಲ್ ಹಾಲು ಮೊಬೈಲ್ ಇಂಕ್ ಮಾರು ಮೊಬೈಲ್ ಫುಲ್ ಬೇರೆ ಇಂಕ ಧೈರ್ಯ ಪಾನೊಂದಿರ್ಲೇರು ದಾಲ ಬಂದಿದ್ದೇನೆ ಬನ್ನಿ ಇರಕ್ ಹಾ ಪಾನೋಡು ಆ ಬರೋದಲ್ಲ ಸೂಪರ್ ಇತ್ತು ನಿನ್ಗೆ ಡೊಲ್ಲಿಂಗು ಹಾರು ರಶ್ಮಿ ಬ್ಲಾಗರ್ ಪಂತೀನಿ ಡಾಲಿ ಪೋದು ಡೊಲ್ಲಿ ಅರೆಗೆ నేను సెండ్ అనిపిలేవా క్లిప్ సెండ్ అనిపోడు ఇది సారీ పని ఆ రాయి ఒక సారీ పనిపోయారు మీకు అరేకు లింక్ అందరికి అంటే నేను ఆపుచుక ఈ కంటే ಬೇಗ ಪಾಡ್ಲೇವಿ ಒಬ್ಬ ಕ್ಯಾಂಬೇನ್ ಬುಡ್ಪೋ ಬಾಜಾಪೆ ಉಂಟು ಬಿಡ್ತು ಹಾಂ इरा इल्लाडे बोला तुले काही रंजिता गे निघले का नाव तुली इंदुरे सूजी ನಂದ ಅವ್ವ ಸೂಜಿ ಭಯಂಕರ ಮಾಡಿ ಹಿಂಗೆ ಸಾಲದ ಫೀಲ್ ಆಗೋದು ಇಂಜೆಕ್ಷನ್ ಕೊರಿಯರ್ ವೈದ್ಯರು ರಂಜಿತ ಬೆಳಿಪಾಯ ತರುವುದು ನಿಕ್ಕದಲ್ಲ ಅಂತ ಅಂಚಿತೋಲ್ಲ ತೂವಚ್ಚೆ ಅದು ತೂಂಡ ಮಾತ್ರ ಫೀಲ್ ಆಪಣ ತುಚ್ಚೊಂದು ಕುತ್ತೊಂದುಂಡು ಅಂತ ಕೆಲವ್ರನ್ನ ಇಡೀ ಮೇಯ್ಟು ಮಾರೈತಿ ರಾಸಿ ರಾಸಿ ಪ್ರಿಂಟ್ ಮಾಡ್ಬೋದು ರಂಜಿತ ಪೋಡಿ ಪೋಡಿಯರ ಶುರುವಾಯಲು ನನ್ನ ಹೀರಾಯಿನ ಚಿತ್ರ ಬಿಡ್ಪವನಾ ಹೀರಾಯಿನ್ ಬಿಡ್ಪವನಾ అయినా అత్త అంటున్నా స్ట్రైట్ పట్టియా స్ట్రైట్ చక్కని ఉండు ఇంకా వచ్చాము
स्ट्रेट लगाएंगे ಪೂರ ದೇವರೇನು ಕೈ ಮುಗ್ಗ ಮುಖ ಬೇನೆ ಆಗುನ ವಿಷಯ ಮಾರೆ ತುಚ್ಕೋ ಬಲೆಗ ಇತ್ತೆ ತುಚ್ಪದೆ ಪೂದಾಲ ಅಂದು ರಂಜಿತ ಪಾಡ ಒಂದು ಲೈಟ್ ಅಲ್ಲಿ ಇಂತುದಿ ಅಂತ ಹೇಳಿ ತೊಂದ್ರೆ ಬೊಕ್ಕೇನಂತದ್ದು ಅಲ್ಲಿ ತಿಳಿಪೋದು ಗಟ್ಟಿದ ಅಲ್ಲಿಗೆ ಬಂದಾಗ ದಾದ ಮತ ಪನ ಉಂಟಲ್ಲಿ ಇತ್ತೆ ಬೀತೀನಿ ಒಂದ ನಾನೆಲ್ಲ ಸುರುವೇ ಆತಿದ್ದಿ ಬಂದಾಗ ಭಾರಿ ಇತ್ತೀನಿ ನಾನು ಅವ್ರ ಬೇಲೆ ಅನ್ಪೆ ಮೂಲ್ ಬೇಲೆ ಅನ್ಪೆ ಅಂಚು ತೂಲ ಈ ತೋಚಿ ದಾಲಾಪುಚಿ ಏನಂದು ಜೋರ್ ಬೇನೆ ಅಂಚು ತೂಲ ಅಬ್ಬಾ ಈ ರೋಡ್ ಸೈಡ್ ಪೂರ ಪಾಡ್ ಪಾರ ಬಲ್ಲ ಇಕ್ಯಾವ ಅಕಲ್ ಇಂದು ಪಾಡು ಚಿರತೆ ಎರೇರ್ನ ಯೂಸ್ ಮಾಡ್ತೀನಿ ಅಂದು ಎರೇರ್ನ ಪಾಡು ನೀ ಅಂತ ಊತೇವೆ ಅಂಚೇನು ಇಂಜೆಕ್ಷನ್ ಕೊರಿಯರ ಸೂಜಿ ತಿರ್ತೀವಿ ಇಂಕಿ ದಡಬಡ ಅವನೊಂದು ಮಾರು ಅನಿಸ್ತಲ್ಲ ಬಿಸಿ ರೋಡ್ದ ಶಾಪ್ದೆಲ್ಲ ಪುದರ್ ಏನಾ ಸೇಮ ತುಪ್ಪಾಡಿ ಅಂಚುತ್ತಲ್ಲ ಪೂಜೆ ಮಾಡ್ರಿ ಹೌದು ತುಕ ಭಯಂಕರ ಕಣಪುನತ್ತದ ಏನನ್ನ ಕೊಡ್ಲ ಹೊಡೋದು ನ್ಯೂ ಕಂಟೆಂಟ್ ಅದು ಅಂದು ಅಬ್ಜ ನಿಚ್ಚು ಅದಲ್ಲ ಎಂಚ ಫೀಲ್ ಆಗು ನೀಕು ಕಂತಿಲೆದ ಒಕ್ಕ ಪೂರ ಒಂದು ಪೇರು ಮಾರ ಇನ್ನೂ ಪೂರ ಆಪುನು ಪಕ್ಕನೆ ನಾನು ಪಾಡು ನಾಕಲ್ಲ ಮೀತ ಡಿಪೆಂಡ್ ಆದಿಪ್ಪು ಗೊತ್ತಿಪ್ಪೋಡತ ಅದೇ ಪಾರ್ಲರ್ ತೂಪು ಜನ ಇತ್ತೆ ಕೆಲವು ಕಡೆ ಐಬ್ರೋ ಶೇಪ್ ಬಿಟ್ಟು ಗಾಯ ಆದ ಬರ್ಪು ಜನ ಅಂಚೇನೆ ಹಾಂ ರಂಜಿತನ ಟಾಟಾ ಒಂದೊಂದು ಪಾಡೊಂದು ಲೇರಿ ಕೆಲವು ಮಾತ ಓ ನನ್ನೆಲ್ಲ ಶುರುವಾತಿಜಿ ಆರು ನಾಲ್ನ ಸುಯ್ತ ಗರಿಟೆ ಉರ್ಲಿ ದಂಟು ಮುಖ ಟೈಮ್ ಬೋರ್ಡ್ ಒಂದು ನೈಕ್ಯವ ಮಸ್ತ್ ಒಂದು ಬೋರ್ಡ್ ಶೋಕ ಹೊಡೆತ ಇದು ಇಂಚಲ ಏನು ಜೀವನ ನಡೆಯುತ್ತೆ ಪೇಷನ್ಸ್ ಜಾಸ್ತಿ ಕೋಪ ಇಪ್ಪನಾಗ್ಲಿ ಪೇಷನ್ಸ್ ಇಪ್ಪುನೇ ಇಜ್ಜಿ ಎರ್ಪುನೇ ಫಸ್ಟ್ ಬೊಕ್ಕ ಪೇಷನ್ಸ್ ನಿರ್ದಾಯಿಕ ಅಂಚ ಪನೀರಲ್ಲಿತ್ತು ಮುಂಚ ಪನೀರ್ ಕೈಸ್ತು ಲೇಟ್ ಆಟ ಪಾಡಂದ್ಲೇನು ಬೇಡ ಒಂದಿಜ್ಜಿ ಒಂಚೂರು ಮಾತ್ರ ಇದು ಪೋಡಿ ಹೊಡ್ಚಾವಿ ಆರು ಸಮ ತಿಂದಿರು ಪಿರ ಇಡ್ಡೆತ್ತಂಡು
ಇಂಚ್ ಬಾಡ ಇತ್ತು ಬಿರಿಯಾನಿ ಟೆಪ್ ವೆಜ್ ಬಿರಿಯಾನಿ ನಾನು ವೆಜ್ ಬಿರಿಯಾನಿ ನೀ ಮುಟ್ಟಿ ತಿಂತೀವಿ ಕೋರಿದ ఇంకా మనసే వరపుచి వెజ్ బిర్యానీ తినేరు తినో లేపగొత్తనే ಮುರಾಣಿ ಅಂಡ ತಿಂತೆ 2 ತಿಂಗಳು ಬುರ್ದಿತ್ತ ಅಪ್ಪಗ ಅಂಡ ಹೋಟೆಲ್ಗೆ ಹೋಗಿ ಅಲ್ಪ ವೆಜ್ಜಿಗೆ ನೋಡೆ ಪೋಪುಜ ಹೋಟೆಲ್ ಮತ್ತೆ ಎಂಕ್ಲು ಇಲ್ಲಲ್ಲಿ ಮಂತು ತಿಂತೀನಿ ಜಾಸ್ತಿ ಏನು ಜಾಸ್ತಿ ಇಲ್ಲಲ್ಲಿ ಮಂತು ತಿಂತೀನಿ ಲೇ ಸತ್ಯ ಅಡಿಗೆ ಮನ್ಬೇರು ಬರ್ಕೊಂಡಿದೆ ಮಾತಾ ಚೂರ್ಚೂರಾ ಅಂಚನೆ ಆನೆಟ್ಟೆ ಸೀತಾ ಉಂಟು ಶೀಡಿ ಉಂಟು ಅದು ಪಾಪ ಪುಲ್ಲು ಬಚ್ಚ ತುಲೆ ಏನು ಬ್ಯಾಗ್ ಚೆಕ್ ಮಾಡ್ತು ಇಲ್ಲೇದು ಟ್ಯಾಟ್ ಬಾಡ್ರೆ ವೈದು ಮಾಡ್ತು ಬೇರೆ ಲೇಟ್ ಬಂದಿನಿ ಕಡು ನಾನು 1 ಗಂಟೆ ಉಂಟುದೆ ಅವಳು ಬಿ ಸಿ ರೋಡ್ 10 ಇರನ್ ಕಾತುದು ಯಾನ್ ಬಂತೆ ಮಾತಾ ವಿಷಯ ದಾದಾ ಇರೇ ವನರ ಕೆಪಾಸಿಟಿ ಇಚ್ಚಿ ನಿಜವಾದ ಟ್ಯಾಟು ಮಾಡುತ್ತೀನಿ ಬಜಿಪೇಡಿ ಮನೆಯಿಂದ ಬನ್ನಿ ಮತ್ತೆ ಜಂಟೆ ಬೀಸ್ರೋಡು ಬಲೆ ಯಾನ್ ಬೀಸ್ರೋಡೆ ಅದು ಬರ್ತೀರಿ ಯಾನ್ ಇಂಚಿಲೆ ಮತ್ತೆ ವಾಜಪಿ ಬೀಸ್ರೋಡು ಬರ್ತಾನೆ ಬೀಸ್ರೋಡು ಹೊತ್ತಿಗೆ ಬಜ್ಪೇಡಿಗೆ ಬಜಪೆ ಇಂಚಿನ ಮನೆಯಿಲ್ಲದ ಕೈತಾಂಡುಲ್ಲ ಇದು ದೂರ ಒಂದು ಎಂಕಲ ಗೊತ್ತಿಜ್ಜ ಆನಂದು ಪನ್ನಿ ಕಾಲ್ ಮಾಡ್ತಿ ಯಾರು ಪಂತೇರಿಗೆ ಕಾಲ್ ನಂಗೆ ಗೊತ್ತಿತ್ತು ಈರೆಗಂಡದ ಕಾಲ್ ಮಾಡ್ತೀನಿ ಸಾರಿಗೆ ಏನು ఇంకా ಪುರ್ಸೋತಿಜ್ಜಾನತ ಬಿಜಿ ಇತ್ತೆ ಮಂಡೆ ಬಿಚ್ಚ ಭಜನ್ ಎತ್ತು ಮಂಡೆ ಬಿಚ್ಚ ಪಾಠ ಒಂಚು ನನಗೆಲ್ಲ ಒಂಚು ಉಪ್ಪುಂಡತ ಫೈನಲಿ ಟ್ಯಾಟೋ ಹಂಡು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಪೇಷನ್ಸ್ ಇಡ್ ಈ ಶೋಕದ ಟ್ಯಾಟೋ ಗುಡ್ ಪೈನೆಕ್ ಅರೇಕ್ ಥ್ಯಾಂಕ್ ಯು ವೆರಿ ಮಚ್ ಗೈಸ್ ಬೇರೆ ಪಾಡ್ರ ಆಯ್ಚಿ ಬೇಜಾರ್ದ ವಿಷಯದ ಮನೆ ಲೇಟ್ ಆಂಡ 5 ಗಂಟೆ ಅವ್ನು ಬರ್ತೇನೆ ಅಂದು ಬಿಡ್ತೀನಿ ಬೇರೆ ಏನಾಡ ಬೇನಾಡ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಶೋಕ್ ಪಾಡ್ಯಾರ ಇರೆಗ ಮಸ್ತ್ ಕಸ್ಟಮರ್ ಬರಾಡಿ ಎಂಕ್ಲ ಕಡೆ ಮಾತಾ ಥ್ಯಾಂಕ್ ಯು ಹಾಂ ಯಾವ ಒಂಡೆ ಎಲ್ಲ ಒಂಚೂರು ಟೈಮ್ ಇಜ್ಜೆ ಸರಿ ಬಾಯ್ ಥ್ಯಾಂಕ್ ಯು